ಪಚ್ಚರಕಾಯಿ ಅಂದ್ರೆ ಎಲ್ಲಿಗೆ ಗಾಯಸ್ ಯಾನ್ ಪನ್ನಲ ಕಾಯಿ ಕಟ್ಟಿ ವೀಡಿಯೋ ಮಂತ್ ಪಾಡು ನಿಕ್ಲೆಗ್ ಸೊ ಅನ್ಕ್ಲೆ ತೂಪ ವೆಂಚೊಂಡು ಬ್ಯಾಕ್ಗ್ರೌಂಡ್ ಹಾಯ್ ಗಾಯ್ಸ್ ಮತ್ತೆ ಲೆಂಚೊಲ್ಲರು ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಮಿನಿ ವ್ಲಾಗ್. ಈ ವಿಷಯದಾದ ಪಂಡ ಯಾನು ಒಂಚಿ ಬೈದೆ ಅಮ್ಮನಲ್ಲಿ ಒಂಚಿ ಗಮ್ಮತ್ತು ಅವನುಂಡ ಅದಕ್ಕೋಸ್ಕರ ಏನು ಬೈದೆ ಅದಾದ ಗಮ್ಮತ್ತು ಪಂಡನ ಚಿಕ್ಕಮ್ಮನಕ್ಕೆ ನಿಲ್ಲು ತೋಜೊಂದು ಕುನಿಕ್ಲಿ ಪಿರಾವಡು ಸೊ ಒಂದೆತ್ತ ಇಲ್ಲಕ್ಕೆಲ್ಲ ಅವನುಂಡು ಯಾನಿಕ್ಲಿ ಫುಲ್ ಕಂಪ್ಲೀಟ್ ವೀಡಿಯೋ ತೂಪಾವೆ ಪಂಡ ಇಲ್ಲ ಎಂಚ ಉಂಡು ಇತ್ತೆ ಪ್ರೆಸೆಂಟ್ ಎಂಚ ಉಂಡು ಕ್ಲೀನಿಂಗ್ ಅವನುಂಡು ಎಂಚ ಉಂಡು ತೂಪಾವೆ ಸೊ ಒಂದುವೇ ಏನಿತ್ತ ಲೋಗ ಆದಿಪ್ಪುಡು ನಿಕ್ಲೆಗ್ಲೇ ಖುಷಿ ಆಪುಂಡು ಎನ್ವೆ ಸೊ ವೀಡಿಯೋ ತಗೊಂಡು ಕಡೆ ಮುಟ್ಟ ಏರು ಪೂರ ನಮ್ಮ ಚಾನಲ್ನ ಫಸ್ಟ್ ಟೈಮ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಥ್ಯಾಂಕ್ ಯು ಏರು ಪೂರ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಅಂದ್ಕೊಳ್ಳಿ ಅಂತ ಅಂದಕ್ಕೆ ಏನೊಂದಿಲ್ಲ ಸೊ ಬಲೆ ನಮ್ಮ ತುಪ್ಪ ಅನ್ಕ್ಲಿ ಎಂದು ಇಲ್ಚ ಉಂಡಿನಿ ನಾನು ಲೋಗೋ ರಂಡ ಪಾಡುವೆ ಅಕ್ಕನ ಫ್ರೆಂಡ್ಸ್ ಹಾಫ್ ಪೇಂಟ್ ಆತನು ಸೊ ಪೋಯಿನ ಮೌಲಾಯ್ ಕಂಪ್ಲೀಟ್ ಮಿಕ್ಸ್ದ ಟೆರೆಸ್ಲ ತುಪ್ಪ ನಿಕ್ಲೆಗೆ ಸೊ ಬೇರೆ ಮೀನು ಪತ್ತನ ಎಲ್ಲೆ ಮುಂದೆ ಇಲ್ಲದ ಸೆಕೆ ತಂದಿಲ್ಲ ಆರ್ಟಿಸ್ಟ್ ಒಂದೊಂಜಿ ರೂಮ್ ಒಂದು ರೂಮ್ ಕ್ಲೀನ್ ಗೈಸ್ ಕ್ಲೀನ್ ಆಯ್ಬೇಕನ್ ಕ್ಲೇಗ್ ಏನು ವೀಡಿಯೋ ತುಪ್ಪವೆ ನೆಕ್ಸ್ಟ್ ಒಂದೊಂಜಿ ರೂಮ್ ಇದು ಆ್ಯಕ್ಚುಲಿ ಬಾತ್ರೂಮ್ ಕಮ್ ವಾಶ್ರೂಮ್ ಸೊ ಡೋರ್ ತುಲೆ ಎಂಚುಂಡು ಬಂದು ಚಂಡು ಒಂಜಿ ರೂಮ್ ಒಂದೊಂದು ಇದು ಹಾಲು ನಮ್ಮ ಆ್ಯಕ್ಚುಲಿ ಕಿಚನ್ಗೂ ಬರೋದಿಲ್ಲ ಅವಿಡ್ದುಂಬು ಪಿರಂಜಿ ಬಾತ್ರೂಮ್ ಎರಡು ಪುಚ್ಚಂಡು ಇದು ಔಟ್ ಬ್ಯಾಕ್ ಸೈಡ್ ಹಿಡ್ದು ನಮ್ಮ ಟ್ಯಾರಿಸ್ ಪೋಯ್ ಟ್ಯಾರಿಸ್ ಇತ್ತಪ್ಪ ನಿಕ್ಲೆ ನಮ್ಮ ಹೆಂಗೋ ಪೂರ ಬೂಡ್ದು ಮುಲ್ಪ ಟ್ಯಾರಿಸ್ ಪೋಪಿನ ಪೊಂಜಿ ಎಲ್ಲಿ ಕಿಚನ್ದಲ್ಲ ಮಂತಿದ್ದೇರು ಅಡಿಗೆಲ್ಲ ಮನ್ಪೇರಾಯ್ತು ಸೊ ಇಂಚ ಉಂಡು ಅವು ತೋಚನೆ ಎಂಕ್ಲಿಲ್ಲ ಮಲ್ಪ ಪೂರ ಆ್ಯಕ್ಚುಲಿ ಪೇಂಟ್ ಕೊಡ್ದು ಆತಂಡು ಆ್ಯಕ್ಚುಲಿ ಇಂದೆಲ್ಲ ಫಿನಿಶ್ ಮಾಡಿ ಕೊಡಿತಂದು ಫಿನಿಶ್ ಆರೆ ಮಸ್ತ್ ಟೈಮ್ ತಾಗುಲ್ಗೆ ಬೇಲೆಗೆ ಅಂಚ ಮಂತಿಜ್ಜೆರ ಹಾಫ್ ಬಿಡ್ತೀರು ಆ್ಯಕ್ಚುಲಿ ಪೇಂಟ್ ಕೊರ್ಪುನ ಅಂಕ್ಲೆ ಪಂಡ ಇಲ್ಲದ ವರ್ಕ್ ಎಕ್ಸ್ಟ್ರಾ ಏರ್ಲ ಮಂತಚೇರು ಆರೆ ವರ್ಕ್ ಮಂತದೀನಿ ಸೊ ಅಂತ ಟೆರೆಸ್ದ ಮಿತ್ತುಲ್ಲೆ ಆರೆ ರಜೆ ಪುನಾಗ ಪೂರ ಮಂತದ್ದು ಟೈಲ್ಸ್ ಪೂರ ಪಾಡ್ದು ತಿರ್ತು ಬ್ಯಾಗ್ ತಿರ್ತು ಬಂದು ಟ್ಯಾಂಕಿ ಚ ಫುಲ್ ಟ್ಯಾರಿಸ್ ಆ್ಯಕ್ಚುಲಿ
ಒಂದು ನುರ್ಗೆದ ದೈ ಉಂಡು ಒಂಜಿ ಮುಲ್ಪ ಬಕ್ಕ ಫ್ಲವರ್ ಆತನು ಗುಲಾಬಿ ಇದು ಆ್ಯಕ್ಚುಲಿ ಕಸಿತ ಮ್ಯಾಂಗೋ ಮಸ್ತ್ ಉಂಟು ತಾಪಿದಿ ನೆಟ್ಟು ಮುಜಿತ್ತಿನ ತಿಂತೆಂಕುಲು ಇಟ್ಲಾಗ ಮೂಲ ಒಂಜಿ ತೋಜೊಂದಿಪ್ಪು ಒಂಜಿ ಒಂಜಿ ಲಾಸ್ಟ್ ಹೊರದುಂಡೆ ತಿಂದು ತಿಂದು ಒಂಜಿ ಒರಿಪಾದೆ ಟೊಮೆಟೊ ತುಪ್ಪ ಮ್ಯಾನ್ ಇನ್ನು ನೆಟ್ಟಾತೇನೆ ದೈಟ್ ಟೊಮೆಟೊ ವೈಟ್ ಆಯ್ತುಂಡತ ಮಸ್ತ್ ಆ್ಯಕ್ಚುಲಿ ನೇರಳೆ ಪರಂದೆಲ್ಲ ಉಂಡು ಮುಂಬೆ ಬರ್ಪಿನಿ ಹಿಡ್ದು ದುಂಬೆ ತಿಂದು ಖಾಲಿ ಮಂತದೆ ಆ್ಯಕ್ಚುಲಿ ಅವು ರೋಡ್ ಗಾಯಸ್ ನಿಕ್ಲೆ ತೋಜಂದಂತೆ ಅವು ಎಂಟ್ರೆನ್ಸ್ ಆ್ಯಕ್ಚುಲಿ ಒಂದು ರೋಡು ಬಿಸಿ ರೋಡ್ ಪೋಪುಂಡು ಇಂಚಿತ ರೋಡ್ ಓಮಂಚೂರು ಪೋಪುಂಡು ಸೊ ರೋಡ್ದ ಬರಿಟೆ ಇಲ್ಲ ಕ್ಲೇಗ್ಲಾ ಸೊ ಇನ್ನಿತ ವ್ಲೋಗ್ ಆದಿಪ್ಪುಂಡು ಒಂದು ಶಾರ್ಟ್ ವ್ಲಾಗ್ ಒಂದು ಎನ್ನಿ ವ್ಯಾನ್ ಆ್ಯಕ್ಚುಲಿ ದಾಯಪಂಡ ಇನ್ನು ಮೇಕಿಂಗ್ ವ್ಲಾಗ್ ಪಂಡ ಇಲ್ಲ ಇಂಚ ಉಂಡು ಒಂದು ಪೂರ ಗುಡ್ಡೆ ತುಂಬ ಗುಡ್ಡೆ ಇತ್ತಂಡ ದವೇಟ್ ಪೂರ ಫುಲ್ ತಾರ ಇದ ಬಕ್ಕ ಬಜ್ಜೆ ಇದ್ದ ದೈ ಪೂರ ನಡ್ತೇರು ದುಂಬು ಪೂರ ಮುಲ್ಪ ಪೂರ ಪೂರ ಉಂಟು ಮಿತ್ತಂಚು ಗುಡ್ಡೆ ಪಿತ್ತಾಪಚಿ ಸೊ ಅಂಚ ಲೈಟಿಂಗ್ಸ್ ಪೂರ ಪಾಡ್ದೇರು ಶಾಮಿಯಾನ ಲೈಟಿಂಗ್ಸ್ ಎಂಟ್ರೆನ್ಸ್ ಎಂಕಲ್ ಮಂತದಲ್ಲ ಅಂಚ ಐಕ್ ಬಲೂನ್ಸ್ ಪಾಡ್ರೆ ಉಂಟು ಇಂಚಿ ಸೈಡ್ ಮುಟ್ಟಕ ಬಡ್ಸೋದು ಫುಲ್ ನೀರು ಉಂಟು ಆ್ಯಕ್ಚುಲಿ ಅದು ಕಡು ಜೋರು ಬಡ್ಸಿರ್ತೇನೆ ಯಾನಿಕ್ಲಿಗೆ ಒಂದು ಬೇಲೆ ಮಂತ್ ಪೂರ ಶಾರ್ಟ್ಸ್ ಪಣ ಶಾರ್ಟ್ ವೀಡಿಯೋ ಮಂತ್ ಪಾಡ್ದು ನಿಕ್ಲಿಗೆ ಪೋಯ್ ಪೋತು ದಾದ ಪುರ ಒಂದು ತಿರ್ತು ಪೋಯ್ ಪಿರೋ ಸೈಡ್ ಇದೆ ಆ್ಯಕ್ಚುಲಿ ಪಚ್ಚಿರಕಾಯಿ ಅಂದ್ರೆ ಎಲ್ಲೆಗೆ ರೈಟ್ ಗಾಯಸ್ ಯಾನ್ ಪನ್ನಲ ಕಾಯಿ ಕಟ್ಟಿ ವೀಡಿಯೋ ಮಂತ್ ಪಾಡು ನಿಕ್ಲೆಗ್ ಸೊ ಅನ್ಕ್ಲೆ ತೂಪ ವೆಂಚೊಂಡು ಬ್ಯಾಕ್ಗ್ರೌಂಡ್ Nos vamos pegando poquito a poquito. Que toquito, si que olvides tu apellido. ನಾನು ಚಿನ್ನ ಅಜ್ಜಿರಿ ಪ್ರತೀತೆ చెప్పుమే ಇಂಚ ತೋರಿಸಿ ನೈಟ್ ಒಂದು ಹೂವಲ್ಲಿತ್ತು ತೊಟ್ಟಿಲು ಎಲ್ಲಿಗೆ ಇದು ನಮ್ಮ ಎಂಟ್ರೆನ್ಸ್ ಇಂಚ ತೋಜು ಎಂಟ್ರೆನ್ಸ್
ಟೈಮ್ ಆತಂದು 11:15 ಸೆಂಕ್ ಬಲೂನ್ ಕಟ್ಟೊಂದುಲ್ಲ ಇಂದು ವಿನೀತ ಲೋಗ ಆದಿಪ್ಪುಂಡು ಇಷ್ಟ ಆದಿಪ್ಪುಂಡು ನೀವೇ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಏರ್ಪುರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕಗ ಎಲ್ಲದ ವೀಡಿಯೋಡು ಅಂಟಿಲ್ ದೆನ್ ಕೀಪ್ ವಾಚಿಂಗ್ ಬಾಯ್.